ನಮಸ್ಕಾರ ಫ್ರೆಂಡ್ಸ್, ಇನ್ನು ನಮ್ಮ ರವೆ ಸ್ಯಾಂಡ್ವಿಚ್ ಎಂಚ ಮಲ್ಪನ್ ಪಂದು ತೂಕ ರವೆ ಸ್ಯಾಂಡ್ವಿಚ್ ಮಲ್ಪರೆ ಭಾರಿ ಸುಲಭ. ಒಂದು ಬೇಗಲ ಆಪುಂಡು. ಒಂಜಿ ಬೌಲ್ ದತ್ತೊಲ್ಲೆ ಬೌಲುಡು ಒಂಜಿ 50 ಗ್ರಾಮ್ ದಾತು ಪೂರ ಸಜ್ಜಿಗೆ ಪಾಡಲೆ ಪಂಡ ರವ, ಅರ್ಧ ಚಮಚ ದಾತು ಉಪ್ಪು, 1/4 ಚಮಚ ಮುಂಚಿದ ಪೊಡಿ, ಅರ್ಧ ಚಮಚ ಜೀರಿಗೆ ಒಂದೆನ್ ಪೂರ ಪಾಡ್ದು ಸರಿ ಮಿಕ್ಸ್ ಮಲ್ಪಲೆ. ಇತ್ತೆ ಮುಂದಕ್ಕೆ ಒಂಜಿ ಎಲ್ಯ ನೀರುಳ್ಳಿ, ಕೊತ್ತಂಬರಿ ಸೊಪ್ಪು, ಒಂಜಿ ಕಿನ್ಯ ಟೊಮೆಟೊ, ಒಂಜಿ ಕ್ಯಾರೆಟ್ ಕಿನ್ಯ ಗ್ರೇಟ್ ಮಲ್ದನ, ಕ್ಯಾಪ್ಸಿಕಮ್ ಪಂಡ ದೊಣ್ಣೆ ಮೆಣಸು ಚೂರೆ ಪಾಡ್ಲೆ ಹೆಚ್ಚ ಪಾಡೊಡ್ಚಿ. ಇತ್ತೆ ಒಂದು ಮಿಕ್ಸರ್ನ ಸರಿ ಮಿಕ್ಸ್ ಮಲ್ಪಲೆ. ರವೆ ತೊಟ್ಟುಗು ಒಂದು ತರಕಾರಿ ಪೂರ ಮಿಕ್ಸ್ ಆವಡು. ನೆಕ್ಕಿತ್ತೆ ಒಂಜಿ ಅರ್ಧ ಕಪ್ ದಾತು ನೀರು ಪಾಡಲೆ. ಏತು ರವದೆ ತೊಂದರ ಆತೇ ನೀರು ಪಾಡ್ದು ಒಂದೇನು ಸರಿ ಮಿಕ್ಸ್ ಮಲ್ಪಲೆ. ಈ ನಮೂನೆ 10 ನಿಮಿಷ ದೀಲೆ ಅವು ರವೆ ಸರಿ ಬೊದಲೋಡು. ಇತ್ತ ಬ್ರೆಡ್ ದತ್ತೊಂದು ಆಯ್ತ ಮಿತ್ತ ಒಂದು ಮಿಕ್ಸ್ಚರ್ನ ಸ್ಪ್ರೆಡ್ ಮಲ್ಪಲೆ. ಹೆಚ್ಚ ದಪ್ಪ ಮಲ್ಪಡೆ ತೆಲುಪುಡು ಪೂರ ಕೋಡಿಡ್ಲ ಸರಿಯಾದ ಸ್ಪ್ರೆಡ್ ಮಲ್ಪಲೆ. ದಪ್ಪ ಮಲ್ತಂಡು ನಾವು ಕಾಯುಜಿ ಈ ನಮೂನೆ ಸ್ಪ್ರೆಡ್ ಮಲ್ಪಲೆ ಪೂರ ಸೈಡ್ ಇಡ್ಲ. ಇತ್ತ ನಮ್ಮನ ಪ್ಯಾನ್ ಬೆಚ್ಚಾಂಡು ನೆಕ್ ಎಣ್ಣೆ ಇಜಿಂದ ಬಟರ್ ನಿಕ್ಕುಲು ಪಾಡುಲಿ, ನೆಯ್ ಬೋಡಣ್ಣ ನೆಯ್ಲ ಪಾಡುಲಿ. ಇತ್ತೆ ನಮ್ಮನ ಸ್ಯಾಂಡ್ವಿಚ್ನ ಇಂಚ ಕಬ್ಬೆದೀಲಿ ಉದೇನಿತ್ತೆ ಒಂಜಿ ಆಜಿರ್ದು 7 ನಿಮಿಷ ಮುಟ್ಟ ಕಾಯವುಡು. ಕಾಯಿ ಬೊಕ್ಕ ಇಂಚ ಉಲ್ಟ ಪಾಡಲೆ. ಉಲ್ಟ ಪಾಡ್ದೆ ಹೆಚ್ಚ ಪಡ್ತು ತೀವಡಿ ಖಾಲಿ 2 ನಿಮಿಷ ಇಜಿನ ನಮ್ಮನ ಬ್ರೆಡ್ ಕಾಂಟುಡು. ಬೋಡಣ್ಣ ನಿಕ್ಕುಲು ಕೂಡ ಎಣ್ಣೆ ಇಜಿನ ಬಟರ್ ಎಕ್ಸ್ಟ್ರಾ ಬೋಡಿತ್ತನ್ನ ಪಾಡುಲಿ. ನಮ್ಮನ ಸ್ಯಾಂಡ್ವಿಚ್ ಇತ್ತೆ ರೆಡಿ ಆಂಡು ಫ್ರೆಂಡ್ಸ್. ಟೇಸ್ಟಿ ರವೆ ಸ್ಯಾಂಡ್ವಿಚ್ ರೆಡಿ ಆತಂಡು. ಇಲ್ಲಡ್ ಮಂತು ತುಲೆ ಎಂಕ್ ಬರಲೆ ಎಂಚಾತನ್ ಪಂದು. ಥ್ಯಾಂಕ್ ಯು.